ನಮಸ್ಕಾರ ಬಂಧುಲೆ, ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಬಂಧುಲೆ, ನಮ್ಮ ತುಳುನಾಡು ಇಪ್ಪುನ ಒಂಜಿ ಮೂಲ ನಂಬಿಕೆ ಅಂಚನೆ ಒಂಜಿ ಜಾನಪದ ನಂಬಿಕೆ ಪಂದೆ ಪನ್ನೊಲಿ ಅವು ಪಂಡ ಕುಲೆ ಮದಿಮೆ ಅತಂಡ ಪ್ರೇತ ಮದಿಮೆ. ಬಂಧುಲೆ, ಈ ಕುಲೆ ಮದಿಮೆ ಪನ್ಪುನವು ಅನಾದಿ ಕಾಲರ್ದು ನಡತೊಂದು ಬತ್ತು ನಾವು. ಬಂಧುಲೆ, ನಮ್ಮ ಈ ಮದಿಮೆ ಪನ್ಪುನವು ಸ್ವರ್ಗಡೆ ನಿಶ್ಚಯ ಆದಿಪ್ಪುನು ಪನ್ಪುನ ಪಾತಿರಲ ಉಂಡು. ಒಂಜಿ ಆಣು ಪೊಣ್ಣು ಮಲ್ಲೆ ಆಯ್ನೆಡ್ದು ಬೊಕ್ಕ ಪೊದ್ದು ಪಾತಿರ್ದು ಮದಿಮೆ ಮದಿರೆಂಗಿಗೆ ಮುಹೂರ್ತದಿಡ್ದು ಬಂಧುಲೆಗೆ ಪೂರ ಹೇಳಿಕೆ ಕೊಡ್ದು ಮದಿಮೆನು ಹಿರಿಯರ್ ನಕ್ಲು ಮಲ್ತು ಬಿಡ್ಪೇರು ಅತ. ಬಂಧುಲೆ, ಅಂಚನೆ ನಮ್ಮ ಜೀವಂತ ಇಪ್ಪುನಗ ಎಂಚ ಮದಿಮೆ ಮಲ್ಪೇರ ಅಂಚನೆ ಒಂಜಿ ಇಲ್ಲಲು ಮದಿಮೆದ ಪೊರ್ತುಡು ಕುಲೆತ್ತ ಉಪ್ಪದ್ರ ಇತ್ತಂಡ ಏರಾಂಡಲ ಆ ಇಲ್ಲಲು ಮದಿಮೆ ಆವಂದೆ ತೀರ್ದು ಪೋದಿತ್ತೆರಂಡ ಅಕ್ಕಿಲೆಗೆ ಮದಿಮೆ ಮಲ್ತು ಕೊರಡು ಪನ್ಪೇರು. ಅವೇ ಪ್ರಕಾರವಾದ ಒಂಜಿ ಆಣು ಕುಲೆ ಇತ್ತಂಡ ಐಕ್ ಪೊಣ್ಣು ಕುಲೆನು ಅತಂಡ ಪೊಣ್ಣು ಕುಲೆ ಇತ್ತಂಡ ಐಕ್ ಆಣು ಕುಲೆನು ನಾಡ್ಬೇರು. ಅಂಚನೆ ಐಕ್ಲ ಪ್ರಾಯ ಸರಿ ಹೊಂದುಲೆಕ, ಅಂಚನೆ ಬರಿಪುರ ಸರಿ ಹೊಂದುಲೆಕ, ಬುಕ್ಕ ನಕ್ಷತ್ರ ಕೂಡುದು ಬರ್ಪಲೇಕ ಇಂಚ ಮಾತ ಎಂಚ ಜೀವಡು ಇಪ್ಪುನಕ್ಲೆಗ್ ವಾ ಕ್ರಮ ಪೂರ ತೂಪೇರು. ಅಂಚನೆ ಕುಲೆ ಕುಲೆಕ್ಲೆಗ್ ಮದಿಮೆ ಮಲ್ಪೇರ ಪೂರಾ ಕ್ರಮ ತೂಪೇರು. ಅಂಚನೆ ಕೆಲವು ತರಟ್ಟು ಮಲ್ಪೇರು, ಕೆಲವು ದಿಕ್ಕಡು ಸೀರೆ ಬುಕ್ಕ ಲುಂಗಿನ ದುಂಬುದಿ ಒಂದು ಮದಿಮೆ ಮಲ್ಪೇರು. ಅಂಚನೆ ಕೆಲವೇರು ತಾರೆನು ಬುಕ್ಕ ಕೆಲವೇರು ಬಾರೆನು ದುಂಬುದಿ ಒಂದು. ಅಂಚನೆ ಕೆಲವೇರು ಆನನ ಬುಕ್ಕ ಪೊನ್ನನ ಮೂರ್ತಿ ಮಲ್ತದು ಐನು ದುಂಬುದಿ ಒಂದು ಈ ಮದಿಮೆದ ಕ್ರಮ ಮಲ್ಪೇರು. ಅಂಚನೆ ಆನನ ಅಕ್ಕ ಈ ಜಂಡ ಸಂಗಡಿ ಏರಾಂಡಲ ಒರ್ತಿ ಪೊನ್ನಾಗ ಉಲ್ಟ ಕೈ ತಿರ್ಗದು ತಾಲಿ ಕಟ್ಟುನ ಕ್ರಮ ಉಂಟು. ಅಂಚನೆ ಇಂದೇನು ಪಿತೃಪಕ್ಷ ಬುಕ್ಕ ಆಟಿದ ತಿಂಗೊಳ್ಡು ಮಲ್ಪೊಡಿಗೆ ಈ ಕುಲೆ ಮದಿಮೆನು ರಾತ್ರಿ ಪೊರ್ತುಡು ಮಾತ್ರ ಮಲ್ಪೇರು. ಅಂಚನೆ ಉಂದೇನು ಕೆಲವು ಒಂತೆ ಅನುಕೂಲ ಇತ್ತು ನಕಲು ಒಂತೆ ಮಲ್ಲೆಡು ಚಪ್ಪರ ಪೂರ ಪಾರ್ದು ಮಲ್ಪೇರು. ಅಂಚನೆ ಈ ಅನುಕೂಲ ಕಮ್ಮಿ ಇತ್ತು ನಕಲು ಎಲ್ಲಿಯಡು ಒಂಜಿ ಚಪ್ಪರ ಪಾರ್ದು ಮದಿಮೆ ಮಲ್ಪುನ ಕ್ರಮ ಮಲ್ಪೇರು. ಬಂಧುಲೆ, ಈ ಕುಲೆ ಮದಿಮೆ ಪನ್ಪುನವು ಮೂಢನಂಬಿಕೆನಾ ಅತ್ತು. ಬಂಧುಲೆ, ಇಂದು ಒಂಜಿ ಮೂಲ ನಂಬಿಕೆ ದಾಯ ಪಂಡ ಕೆಲವು ಇಲ್ಲಲು ತನ್ನ ಅಕ್ಕ ಮಿನಿ ಇತ್ತದು ಆಲು ತೀರ್ದು ಪೋಂಡ ಆ ಮದಿಮೆದ ಪೊರ್ತುಗಾನಗ ಈ ಸಂಗಡಿಗೆ ಎನ್ನ ಅಕ್ಕ ಇತ್ತುದುಂಡ ಆಲೆಗ್ಲ ಇಂಚನೆ ಮದಿಮೆ ಪೂರ ಮಲ್ತುದ್ವೇರತ್ತ ಪಂದು ಸಂಗಡಿ ಮನಸ್ಸುಡೆ ದೀವೊಂದು ಒಂಥರ ಮಾನಸಿಕ ಸ್ಥಿತಿಗೆ ಪೋದಿಪ್ಪಲು ಅವೇ ಭ್ರಮೆಟ್ಟು ಈ ಸಂಗಡಿ ಅಕ್ಕನ ಲೆಕ್ಕಾನೆ ವರ್ತನೆ ಮಲ್ತೊಂದು ಮೈಟ್ ಕುಲೆ ಬತ್ತಲೆಕ ಮಲ್ತದು ಮದಿಮೆ ಮಲ್ತದು ಕೊರಡು ಪನ್ಪಾಲು. ಇಂಚ ಅಂಚಿತ್ತಿನ ಮಾನಸಿಕ ಯೋಚನೆ ಹಿಡ್ದು ಪಿದೈ ಬರಿಯರ ಬೋಡಾತ್ ಇಂಚಿತ್ತಿನ ಕ್ರಮ ಪಂಡ ಕುಲೆ ಮದಿಮೆ ಮಲ್ತಂಡ ಆ ಮಾನಸಿಕ ಯೋಚನೆ ಇಪ್ಪುನಾಗ್ಲೇಗ್ ಮನಸ್ಸುದ ದಿನ ಕಮ್ಮಿ ಆದು ಅಕ್ಕಾಗ್ಲ ಮದಿಮೆ ಆಂಡತ ಪನ್ಪುನ ಯೋಚನೆ ಹಿಡ್ದು ಪಿದೈ ಬರ್ಪೇರು. ಅಂಚಾದ ಬಂತುಲೆ ಇಂದು ಒಂಜಿ ತುಳುನಾಡದ ಹಿರಿಯರ್ ನಕ್ಲು ಮಲ್ತನ ಒಂಜಿ ಕ್ರಮ. ಅಂಚಿತ್ತಿನ ಮಾನಸಿಕ ಸ್ಥಿತಿರ್ದು ಪಿದೈ ಬರಿಯರ ಬೋಡಾತ್ ಮರ್ದದ ಲೆಕ್ಕ ಆಪೆದುಂಡು ಈ ಕ್ರಮ ಐಕ್ ಬೋಡಾತ್ ಪಣ್ಣ ಬಂತುಲೆ ಇಂದು ಒಂಜಿ ಮೂಢನಂಬಿಕೆ ಅತ್ತು, ಇಂದು ಒಂಜಿ ಮೂಲ ನಂಬಿಕೆ ಪಂದು. ಇಂದು ಬಂತುಲೆ ಕುಲೆ ಮದಿಮೆದ ಕೆಲವು ಅಂಶಗಳು. ಬಂತುಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ ಮನ್ಪುಲೆ, ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಂತುಲೆ ಧನ್ಯವಾದ. ಜೈ ತುಳುನಾಡು.